ಹಾಯ್ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಇನಿ ನವರಾತ್ರಿದ ಮೂಜಿನೇ ದಿನ ಸೊ ನವರಾತ್ರಿ ಸ್ಟಾರ್ಟ್ ಆಪುನಿರ್ದು ಇಂಚ ಏನೊಂದಿತ್ತೆ ಡೈಲಿ ದೇವಸ್ಥಾನಕ್ಕೆ ಪೋಡು ಪಂದು ಸ್ಟಾರ್ಟಿಂಗ್ ಇರ್ದು ಬಟ್ ಪೋಯರಾಯಜಿ ಸೊ ಅಂತೆ ಬ್ಯುಸಿ ಆಯ ಬೊಕ ಇದು ಇತ್ಯನ್ ಪೂರ ಲೆತ್ತೊಂದು ಪೋಪಿನಲ್ಲ ಒಂಜಿ ಕಷ್ಟ ಬಟ್ ಇನಿ ಪೋಡೆ ಪಂದು ಎಂಕುಲು ಪಿದಾರ್ದ ಯಾನ್ ಮೌಲ್ಯ ಬಾಲೆ ಅಂಚಾದ್ ಪೋದು ಬರ್ಕ ಪಂದು ಸೊ ಪೋಪಿನಿ ಮಂಗಳಾದೇವಿ ದೇವಸ್ಥಾನಗ್ ಸೊ ಮಧ್ಯಾಹ್ನದ ಬಕ್ಕ ಪೋಪಿನಿ ಇತ್ತೆ ಮೂಜಿ ಗಂಟೆ ಆಂಡ್ ಮೂಜಿ ಗಂಟೆ ಕರೀಂಡ್ ಅಂಚಾದ್ ಎಂಕುಲು ಕಂಕನಾಡಿ ಮುಟ್ಟ ಬಸ್ಡ್ ಬತ್ತ ಕಂಕನಾಡಿ ಇಡ್ತು ಬಕ್ಕ ಎಂಕುಲು ರಿಕ್ಷಾಡ್ ಬತ್ತ ಸೊ ಬನ್ನಾಗ ಮುಲ್ಪ ಲೈನ್ ತೂವೋಲಿ ಫುಲ್ ಲೈನ್ ದೇವಸ್ಥಾನಗ್ ಪೋಯರೆ ಉಲಾಯಿ ಪೋಯರೆ ಪಂಡ 4 ಗಂಟೆಗೆ ಬಾಕಿಲ್ ಓಪನ್ ಆಪುಂಡು ದೇವಸ್ಥಾನದ ಅಂಚಾದ್ ನಮಕ್ ಲೈನ್ ಉಂತೆರ ತಿಕ್ಕುಂಡು ಬಟ್ ಬೇಜಾರಿಜಿ ದಯ ಪಂಡ ನಮಕ್ ಸ್ಟಾರ್ಟಿಂಗ್ ಡೇ ಮುಲ್ಪ ಫಾಸ್ಟ್ ಲೈನ್ ಬುಡೊಂದಿತ್ತೇರು ಬಾಕಿಲ್ ತೊಪ್ಪುನ ಆತರ ದೇವಸ್ಥಾನದ ಅಂಚಾದ ಆತ ರಶ್ ಇಲ್ಲ ಇಜ್ಜಿ ಒಂತೆ ಲೇಟ್ ಆದ್ ಬೈದ್ರು ಒಂತೆ ರಶ್ ಆತು ಒಂದು 4 ಗಂಟೆ ಟೈಮ್ ಕರೆಕ್ಟ್ ಇಂಕುಲು ದೇವಸ್ಥಾನ ಇತ್ತು ಸೊ ಹೋದು ಕೈ ಮುಗೀತು ಬತ್ತ ಆರಾಮಡ್ ಪೋದಿತ್ತೆ ಇಂಕುಲು ಪಿದೈ ಬರೋಂದುಲ್ಲ. ಸ್ವಾಮಿ ಅನ್ಪುಲೆ ಸ್ವಾಮಿ ಸ್ವಾಮಿ ಅನ್ಪುಲೆ ಚೋನಿ ಈ ಬೊಚ್ಚಿಯ ಪಾಪ ಪೋಡಿ ಕಾಪುಲಿ ಅಲ್ಲಿಗೆ ತೇರು ರೆಡಿಯ ಒಂದುಂಡು ಎಲ್ಲಿನ ಜನಗ ಫುಲ್ ಕಂಪ್ಲೀಟ್ ಆದ ಶೋಕ್ ತೋಜು ಮಲ್ಲ ತೇರು ಮಂಗಲ್ ದೇವತಿಲ್ಲ ಇಂಚಿ ಬಲ್ಲ ಚೋನಿ ದೇವಸ್ಥಾನದ ಉಲ್ಲ ಒಂಜಿ ಆರಾಮ ಮಾಡಿ ಹೋಯ್ತು ಬರ್ರೆ ಅಂಡ್ಕುಲಿ ಇತ್ತ ಮಲೆಗೆ ಸಂತೆ ತಿರುಗೋಡಿಗೆ ಸಂತೆ ಕಡಪಗ ಯಪ್ಪ ಮುಟ್ಟ ಕೆಬಿತದನೆ ಜಾಸ್ತಿ ಉಡಿಯ ಅವು ಬೊಚ್ಚಿ ಅವು ಇಲ್ಲಿ ನಾತು ಮಲ್ಲ ಸೋನಿ ಇಯರಿಂಗ್ಸ್ ತಗೊಂಡಿಲ್ಲ ಅಲ್ಲಿ ಜುಮ್ಕಿ ಬೋಡಿಗೆ ಜುಮ್ಕಿ ಅಲ್ಲೇ ಶೂ ದಕ್ಕಿನಿ ಚೋನಿ ಒಬ್ಬ ಮುಲ್ ಫುಲ್ ಇಯರಿಂಗ್ಸ್ ತಾನೆ ಎಡೆ ಮುಟ್ಟಲ್ಲ ಅಂಚನೆ ಮಂಗಲದೇವಿ ದೇವಸ್ಥಾನ ಪೂರ ಪೋದು ಬತ್ತ ಇತ್ತೆ ನಮ್ಮ ಇಡೆ ಬತ್ತ ಬೋಳಾರ ಮಾರಿಯಮ್ಮ ದೇವಸ್ಥಾನ ಸೊ ಬೋಳಾರ ಮಾರಿಗುಡಿ ದೇವಸ್ಥಾನ ಈ ಶಕ್ತಿ ಅಲ್ಲ ಸ್ವಾಮಿ ಸ್ವಾಮಿ ಇಕ್ಕರ ಬಲ ಬರಿಸಿದೆ ಕೋಪ ಹೌದಾ ತೆಪ್ಪು ಓಡಿಯ Mine strawberry flavor. ನೆಟ್ಟು ಖಾಲಿ ಆತನ ಆಂಡಲ ಹೋಯ್ತು ಒಂದುಲ್ಲ ಗ್ಲಾಸ್ ಬೋಡ ₹20 ನಿಕ್ಕು ಬರ 20 rupees Wow,
ದೇವಸ್ಥಾನಕ್ಕೆ ಬರ್ತಾ ಬೋಳಾರ ಮಾರಿ ಬಿಡ್ತೆ ಬರೀಟು ಪುನಃ ಅಲ್ಲಿ ಕೋಟೆ ಮುಖ್ಯಪುರ ದೇವಸ್ಥಾನ ಹನುಮಾನ್ ದೇವಸ್ಥಾನ ಒಂದು ನಮ್ಮ ದುಂಬುಪುರ ಗಾರೆ ಡೈಲಿ ಬರೋಂದಿತ್ತ ವಾರಡೋರ ಅಂಡಲ್ಲ ನಮ್ಮ ಕಿಲ್ಲು ಪುರ ಕೈತಲ್ಲ ಅಮ್ಮನಿಲ್ಲ. ಓಕೆ, ನಮ್ಮ ದೇವಸ್ಥಾನ ಪುರ ಪೋದು ಬರ್ತದೆ ಸೀದಾ ಇಡೆಗೆ ಬತ್ತ ಇನ್ನು ನವರಾತ್ರಿದ ಮೂಜಿನ ದಿನದ ಪೂಜೆ ಅಂಚ ನಾನು ಇಲ್ಲ ಪುರ ಪೋದು ಬತ್ತನ ಲೇಟ್ ಆಗ್ಬಿಟ್ಟು ಬಂದು ದೇವಸ್ಥಾನದಲ್ಲಿ ಪಡೆದೆ ಎಂಕುಲು ಸೀದಾ ಇಡೆಗೆ ಬೈದ ತೂವಲಿ ಇನ್ನು ನವರಾತ್ರಿದ ಮೂಜಿನ ದಿನದ ಪೂಜೆ ಪೂರ ರೆಡಿ ಆತನ ದೇವರನ ಅಲಂಕಾರ ಮತ್ತು ನನ್ನ ಭಜನೆ ಸ್ಟಾರ್ಟ್ ಆಪುಂಡು. ಇನ್ನು ಮೂಜಿ ದಿನದ ಪೂಜೆ ರೆಡಿ ಆವೊಂದುಂಡು ತುಲಿ. ಸೊ ರೆಡಿ ಆವೊಂದುಂಡು ಪೂಜೆ. ನಂಗೆ ಗೊತ್ತಿಲ್ಲ ನಿಮ್ಮ ಹತ್ರ ಬಲ ಉಂಟ ಅಂತ ಪ್ರದರ್ಶನ ಬೇಡ ಇಲ್ಲ. ಇರಗಿನಿ ಎಂದಿಗೆ ಬ್ಲೂ ಕಲ್ಲರಿ ಅಂದ ಈಗ ರಾಕೆ ಎತ್ತಿ ಜಂಜಿ ಬೊಕ್ಕ ಸಿಂಧೆನೆ ತುತ್ತೊಂದು ರಾಕೆ ಹೋಗ್ಲ ಹಾಕೊಂಡು ಸೀರೆ ತೊಡಿತಾನೆ ಈರಂಜಿ ನಿನ್ನ ಬರ್ತಡೆ ಅಂತಲ್ವಾ? ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ. ಸಂತೇರು ದಾದಾಪುರ ದೊತ್ತನಿಯಲ್ಲಿ ಬಂದು ಇತ್ತೆ ನಮ್ಮ ರಿವೀಲ್ ಮಂತ ಒಂದೆಲ್ಲವೇನು 20 ರೂಪಾಯಿ ಬರ್ಚನೆ ನಾನು ಓಲೋಲು ಗೂಡ್ದುಪ್ಪುಂಡು ಮಾರು. ಸೊ ನೆಕ್ಸ್ಟ್ ಟಿಕ್ ಟಿಕ್ ಕ್ಲಿಪ್ ಅಂದಿಲ್ಲ 20 ರೂಪಾಯಿ ಇದು ಬೋಳಾರ ಮಾರಿ ಅಮ್ಮ ದೇವಸ್ಥಾನದಲ್ಪ ಸಂತೆ ಹಿಡ್ದು ನೈಸ್ ಕ್ಲಿಪ್ ಇದು 20 rupees. ಬಟರ್ಫ್ಲೈ ಕ್ಲಿಪ್ 3 ಪಿನ್ 20 rupeesಗೆ ಮೂಜಿ ಸೆಟ್ ಪೆನ್ ಬಕ ಬಾಲೆಗೆ ಶೋಕ್ ಕ್ಲಿಪ್ಸ್ ಶೋಕದ ಕ್ಲಿಪ್ 20 rupees ಒಂಜೇಕ ಇದು ಆವುಲೆ 20 ರೂಪಾಯಿ ಇಂಚ ಮಸ್ತ್ ಫ್ಯಾನ್ಸಿ ಡಿಪುರ ಉಂಡತ ಜಾಸ್ತಿ ಆವುಲೆ 20 ರೂಪಾಯಿಗೆ ಆವುಲೆ ಅಲ್ಲೇ ನಾನು ದೆಪ್ಪುಲೆ ಅದು 30 ರೂಪಾಯಿಗ ಇದು 20 ರೂಪಾಯಿ ಮೂಜಿ ಸೆಟ್ ಪಿನ್ ಹೌದೈತೆ ಅಲ್ಲಿಗೆಲ್ಲ ಮದ್ಮೆಗೆ ಬರಂಚ ಪತಂಗ ಬರುಂಡಿ ರಪ್ಪ ತೋರ್ಸ್ಪವನ ಅವ ನಮ್ಮ ಕೆಲ್ಲೆ ಹೆಂಗ್ ಕೊಂಜಿ ಕ್ಲಿಪ್ ಯಾವ ಮೂಲು ಈತು ಮಲ್ಲ ಕ್ಲಿಪ್ ಇರ್ತಂಡಿ ಅವ ಕಟ್ ಮಾಡ್ಕೊಂಡು ಅವು ಆಲ್ ಕಟ್ ಮಾಡ್ದಿತ್ತು ಮತ್ತೆ 2 ಟೆಕ್ಸ್ ಅವಳಿಗೆ ತೋರಿಸಬೇಡ. ಇದು ಓ ಕಲರ್ ಬ್ಲೂ ನೇಲ್ ಪಾಲಿಶ್ ಹೋಯ್ತು. ಇದು ಮತ್ತೆ ಇದೇಂಗೆ ಲಾಲ್ಗಂಧ ಲೈಕ್ ಲಾಲ್ಗಂಧ ಪಂತೀನಿ ಅಂಡ್ ಐಟ್ ಮಸ್ತ್ ಕಲರ್ಸ್ ಉಂಟು. ಲಾಲ್ಗಂಧ ಕುಂಕುಮ ಈತು ಬರೋದು ಬಕ ಇಯರಿಂಗ್ಸ್ 20 ರೂಪಾಯಿ ಹತ್ತು 40 rupees ಶೂಟ್ ತಿಕ್ಕದಿದ್ದು ಮಾತ್ರ ಅವಳಿಗೆಲ್ಲ ಗ್ರೀನ್ ಡ್ರೆಸ್ ಉಂಟು ಪಾಡ್ರೆ ಗ್ರೀನಿಗೆ ಇದು ಗ್ರೀನ್ ಮತ್ತೆ ಒಂದು ನೈಸ್ಯಾ ಶೋಕುಂಡಿ 50 ರೂಪಾಯಿ ಬನ್ನಿ ಮಮ್ಮಿ ಡಿಸ್ಕೌಂಟ್ ಇಲ್ಲ ಹಾಗೆ 40 ರೂಪಾಯಿ ಕೊಡ್ರಿ 50 ರೂಪಾಯಿ ಲಾಸ್ಟ್ ಏನತ್ತೆ ಅದು ಇಂಚ ಜುಮ್ಕಿ ಬರ ಕಾಸ್ಟ್ಲಿ ಉಂಡತ ನಮ್ಮ ಇಂಚ ಶಾಪ್ಗೆ ನಮ್ಮ ದೊತ್ತೊಂಡ್ರೆ ಹೋಗ್ಪತ್ತ ಐಕೆ ದೊತ್ತೊಂಡಿ ಒಕ್ಕಲೆಡೆ ದೊತ್ತೊಂಡು ನೋಡು ಅಂತ ಕಮ್ಮಿ ಗೊತ್ತಲ್ಲ ದಯಪಂಡ ನಮ್ಮ ಕೆಲ ಕಟ್ಟಿ ಇತ್ತು ಕಾಸ್ಟ್ಲಿ ಸೊ ತುಲೆ ಫ್ರೆಂಡ್ಸ್ ಒಂದು ಶೋಕ್ ಉಂಡು ಮಸ್ತ್ ನೈಸ್ ಬೇಬಿ ನೈಸ್ ಇನ್ನೊಂದು ದೊತ್ತೊಂಡಿ ದುಂಬು ಎಂಕ್ ದೊತ್ತೊನ್ನ ಮರ್ಲಿತ್ತುಂಡು ಇತ್ತ ಎನ್ನ ಮಗಲ್ ದೊತ್ತೊನ್ನೊಂದಿಲ್ಲ ಅಂಡ್ ಎಂಕ್ಲ ಪಾಡುಲೆ ಅದ ಜೋನಿಂದು పాడుచింది పండేనా ಅಲ್ಲ ಮೂಲ್ತುಲ ಬಾಲೆ ಎಂಗೆ ಮಾತೊಂದು ಆಲೇ ಮಾತು ಪೂಪಿ ನತ್ತಂದೆ ಇಲ್ಲ ಮಲ್ಲ ಇವಾಗ ಜೆತೊನ್ನೆ ಅವೇ ಜೆತೊನ್ನೆ ಕಿನ್ನಿ ಕೋಪತ್ರ ಇದೆತ್ತೆ ದಕ್ಕುವಲಿತ್ತೆ ಅಂದು ಎನ್ನ ಅಲ್ಲಯ್ಯ ಎಷ್ಟು ಜೋರುಂಟು ಅಲ್ಲಯ್ಯ ದಿಕ್ಕದಿ ಮಂಡೆಗೆ ಕೊರವೆನ್ನ ಪೋ
सर्वभूतेषु शक्तिरूपेण संस्थिता नमस्तस्यै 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 नमो नमः या देवी ಚಟ್ನಿ ಚಟ್ನಿ ತಗೊಳ್ಳ ಆಲ ಮಡಗೆ ನೋಡು ಒಂದು ಕಡಲೆ ಸುತ್ತ ಊಟ ಅಲ್ಪ ಮೂಜಿ ದಿನ ಉಂಟು ಇನಿಕ್ ನವರಾತ್ರಿದ ಮೂರನೇ ದಿನ ನಾನು ಎಲ್ಲೆ ನಮ್ಮ ದುರ್ಗ ನಮಸ್ಕಾರ ಪೂಜೆ ಎಲ್ಲ ವಿಶೇಷವಾಗಿ ನಮ್ಮ ಬ್ಲಾಗ್ ನಿಖಿಲ್ ಮಾಡ್ತೀನಿ ಅದು ಎಲ್ಲ ಕಾರ್ಯ ರಜೆ ಇನಿತ ಕಜ್ಜಿ ಪುಂಡತ ಮೊಕ್ಕನ ಅಮ್ಮ ಮಂದಿನಿ ಐಕ್ ಮೊಕ್ಕನ ಅಮ್ಮಗ ಮೊಗಲ್ ಮೂಲ್ ನೆರ್ಪುನು ಈರಿ ಇಲ್ಲಡ್ದಾಗಿ ಇಂಚ ಎಡ್ಡೆ ಕಜ್ಜಿ ಮನ್ ಪೂಜಾರು ಮೂಲ್ ಎಡ್ಡೆ ಆತನಂತ ಬಂದ್ಬಿನಿತ್ತು ಐಕ್ ಎರಡೆ ಕೇನ್ಗ ಇತ್ತು ದಾದ ಬಂದ್ ಬರ್ನ ಜೋಕ್ನಿ ಕಜ್ಜಿ ಮೂಲ್ ದಾದ ಉಪಕಂಡ ಇಂಚ ಚೇಂಜ್ ಆಗಿರ್ನ ಟೇಸ್ಟ್ ಅಂಚೆ ಆಂಡಲ್ಲ ಇರ್ನ ಇಲ್ಲಡೆಡ್ಡೆ ಓ ನಾಯಿಲ ತಿನ್ಪುಜ್ಜಿಗೆ ಸೆಕ್ ಮರ್ಯಾದೆ ಓ ಆಲಮ್ಮನ ಮೀಂದ ಕಜ್ಜಿ ಪಿಲ್ಲ ಅಯ್ಯೋ ಅಲ್ಲಿ ಅಲ್ಲ ಅಲ್ಲಿಗೆ ನೀರ್ಲ ಬಾಲ್ದಿ ಓಯ್
ಇನಿ ಬರ್ಸ ಮಗಳು ಪೋನಾಗ ಅಜಯ್ ನಿನ್ನ ಬರ್ತಡೇ ಅಲ್ಲ ಇವತ್ತು, ಬರ್ತಡೇ ಅಲ್ಲ, ತುಂಬಾ ಕೆಲಸ ಮಾಡಾಯ್ತಾ? ಎಂಚಿನ ಬಜ್ಜನಕ್ಕೆ guava, ಪೆಪ್ಪರ pepper, chili, ಉಪ್ಪು, ಆಯಿಲ್. ಅದರಲ್ಲಿ ಅಷ್ಟು ಇದಿರುವುದಿಲ್ಲ, ಟೇಸ್ಟ್ ಇರುವುದಿಲ್ಲ.